ಹಾಯ್ ನಮಸ್ತೆ ಮಾತಿರ್ಲ ಎಂಚೆಲ್ಲರು ಇನಿ ನಮ ಕೋರ್ದಕಟ್ಟಗ ಇಪ್ಪುನ ಮೂಲ ಚರಿತ್ರೆದಾದ ಪಂದ್ ತೆರಿಯೊನ್ಗ ಕೋರ್ದಕಟ್ಟ ತುಳ್ನಾಡು ಸಾಂಕುನ ಕೋರಿಲೆದ ಗೊಬ್ಬುಂದೆ ಪನುಲಿ ಇಂದೆಟ್ ರಡ್ಡು ಕೋರಿಲು ಎದುರೆದುರು ಉಂತುದು ಲಡಾಯಿನ ಮಲ್ಪುವ ಜನಪದ ಹಿನ್ನೆಲೆ ಇಪ್ಪುನ ಈ ಗೊಬ್ಬುಗು ಧಾರ್ಮಿಕ ಮಹತ್ವಲ ಉಂಡು. ದುಂಬುದ ಕಾಲದಕ್ಕಲು ಶುರುಮಲ್ತಿನ ಈ ಗೊಬ್ಬುಗು ಕ್ರಮೇಣ ದೈವಲನ ಆರಾಧನದೊಟ್ಟಿಗೆ ಸೇರ್ದು ಐಕ್ ಧಾರ್ಮಿಕ ಮಹತ್ವಲ ಬತ್ತಣು ಪಂದ್ ಪನುಲಿ. ಅಂಚಾದ ತುಳ್ನಾಡ್ದ ಪ್ರತಿ ಗ್ರಾಮಡು ನಡಪುನ ದೈವಲನ ಉಚ್ಚಾಯದ ಬೆರಿಟ್ ಕೋರ್ದಕಟ್ಟ ನಡಪುಂಡು. ಅಂಚನೆ ಕೆಲವು ಕಡಿಟ್ ದೈವಲನ ಉಚ್ಚಾಯಗ ಮೂರ್ತ ನಡಪುನೆನೆ ಕೋರಿಗುಂಟ ಮೂರ್ತಾಡು. ಅಂಚಾಂಡ ಬಲೆ ಕೋರ್ದಕಟ್ಟಗ ಇಪ್ಪುನ ಮೂಲ ಚರಿತ್ರೆದಾದ ಪಂದ್ ತೆರಿಯೊನ್ಗ ಇದಕ್ಕೆ ಸಂಬಂಧಪಟ್ಟಿಲೆಕ ರೆಡ್ ಚರಿತ್ರೆ ಕತೆ ಉಂಡು. ಆ ರೆಡ್ ಕತೆಲ್ನ ತೆರಿಯೊನ್ನೆಡ್ದು ದುಂಬು ನಿಕ್ಲು ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪುನಿಯಾಡ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಆಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ. ದುಂಬು ರಕ್ಕಸೇರ್ನ ಉಪದ್ರದಾದ ದೇವಿ ಬೇತೆ ಬೇತೆ ರೂಪಡ್ ರಕ್ಕಸೇರ್ನ ಕಿರ್ಪಲ್ ಇಂಚ ರಕ್ಕಸೇರ್ ಸೈತನಲ ಅಕ್ಲೆಗೆ ಜೀವ ಇಜ್ಜಿನಲ ಅಕ್ಲ ಮಾನಸಿಕವಾದ ಈ ಭೂಮಿದ ಮಿತ್ತು ಇಪ್ಪುರಿ ಅಕ್ಲೆ ನಮ ತುಳು ಭಾಷೆಡ್ ಗನಕುಲು ಪಂದ್ ಪನ್ಪ ಇಂಚ ಮಾನಸಿಕವಾದ ಇಪ್ಪುನ ರಕ್ಕಸೇರೆಗೆ ದೇವಿ ಪನ್ಪಲ್ ನಿಕ್ಲು ಎಡ್ಡೆ ಎಡ್ಡೆ ಜಾಗೇಡ್ ಪೋದು ನೆಲೆ ಆಲೆ ಪಂದ್ ಇಂಚ ಇಪ್ಪುನ ಗನಕುಲೆಗ್ ವರ್ಷಡ್ ವರ ಪೂನೀರು ಕೊರ್ದು ಭಕ್ತಿಡ್ ನೇಮ ಉತ್ಸವನ ಕೊರ್ಂಡ ಅಂಚ ಉತ್ಸವ ಕೊರ್ನಕ್ಲೆಗ್ ರಕ್ಷಣೆ ಕೊರ್ಪುನ ಜವಾಬ್ದಾರಿ ಈ ಗನಕುಲೆಗ್ ಸೇರುಂಡೊಂದು ದೇವಿ ಅಭಯನ್ಲ ಕೊರ್ಪಲ್. ಅಂಚಾದ ದೇವಸ್ಥಾನ ಬೊಕ್ಕ ಭೂತಸ್ಥಾನಡ್ ಜಾತ್ರೆ ಮುಗಿ ಬೊಕ್ಕ ಕೋರ್ದಕಟ್ಟದ ಮೂಲಕವಾದ ಬೂರ್ನ ನಿತ್ತೆರ್ನ ಈ ಗನಕುಲು ಪರ್ದು ನಮನ ಕಾಪುನ ಕೆಲಸ ಮಲ್ಪುರಿಂದ ಇನಿ ಮುಟ್ಟಲ ಕೋರ್ದಕಟ್ಟ ನಡುತ್ತೊಂದು ಉಂಡು. ಕೋರ್ದಕಟ್ಟಗ್ ಅಂತ್ಯ ಪನ್ಪುನವು ಇಜ್ಜಿ ಇಂದು ಒಂಜಿ ಕತೆ ಆಂಡ ಕುಡುಂಜಿ ಕತೆ ಇಂಚ ಉಂಡು. ಈ ರೆಡ್ನೆ ಕತೆ ಮಹಾಭಾರತದ ಬೊಕ್ಕ ಕೋರ್ದಕಟ್ಟ ಶುರು ಆತಂದು ಪಂದ್ ಪನ್ಪುಂಡು. ಈ ಕತೆ ಮೂಲ ಮಹಾಭಾರತಡ್ ಇಜಿನಲ ಇತರ ಜನಪದಡ್ ಉಲ್ಲೇಖವಾದ ಉಂಡು. ಮೂಲ ಮಹಾಭಾರತ ಪಂಡ ವ್ಯಾಸರ್ ಬರೆಯಿನ ಮಹಾಭಾರತಡ್ ಈ ಕತೆ ತಿಕ್ಕುಜಿ. ಈ ಕತೆದ ಪ್ರಕಾರ ಭೀಮ ಬೊಕ್ಕ ಇಡಿಂಬಿ ರಕ್ಕಸಿಗೆ ಪುಟ್ಟಿನ ಮಗಿನೆ ಘಟೋತ್ಕಜೆ, ಘಟೋತ್ಕಜನ ಮಗಿನೆ ಬಾರ್ಬರಿಕ, ಆಯೇ ಭೀಮ ಇಡಿಂಬಿನ ಮೊಮ್ಮಗೆ. ಆಯೇ ಮನಸ್ಸು ಮಲ್ತುದುಂಡ ಮಹಾಭಾರತ ಯುದ್ಧ ಒಂಜೇ ಒಂಜಿ ದಿನಟ್ ಮುಗಿದು ಇತ್ತದು. ಆಂಡ ಕೃಷ್ಣೆ ಅಂಚ ಆಯರೆ ಬುಡ್ಜೆ ಅಂಚಮಿನಿ ಬಾರ್ಬರಿಕ ಯುದ್ಧ ಮಲ್ತುದ್ವೇಂಡ ಐರ್ ಬೊಕ್ಕ ಪಾಂಡವರೇ ಇತ್ತುದ್ವೈರ್ ಅರೇ ನಿಕ್ಲೆಗ್ ಅವು ಎಂಚ ಪಂದ್ ಆಯೆ ಪಾಂಡವರ್ನ ಮೊಮ್ಮಗೆ ಆಂಡ ಕೌರವರಿನ ಆಯಕೆರೊಡತ ಪಂದ್ ನಿಕ್ಲಿ ಎನ್ನುವರು ಆಂಡ ಅವು ಅಂಚ ಅತ್ ದಯ ಪಂಡ ಬಾರ್ಬರಿಕಗ್ ಒಂಜಿ ಪಾತೆರ ಇತ್ತನಿಗೆ ಆಯೆ ದುಂಬುದ ಜನ್ಮಡ್ ಒಂಜಿ ರಕ್ಕಸೆ ಆದ ಇತ್ತೆ. ಈ ಜನ್ಮಡ್ ಘಟೋತ್ಕಜನ ಮಗೆ ಆದ ಇತ್ತೆ. ಅಂಚಾದ ಆಯಗ್ ಮಸ್ತ್ ಶಕ್ತಿ ಇತ್ತುಂಡು. ಅವು ಮಾತ್ರ ಅತ್ತಂತೆ ಆಯಗ್ ದೇವತನಕಲ್ ಒಂಜಿ ವರಲ ಕೊರ್ದು ಇತ್ತೇರು. ಆ ವರತ ಪ್ರಕಾರ ಆಯಡ ಮೂಜಿ ಪವರ್ಫುಲ್ ಆಯ್ನ ಬಾಣ ಇತ್ತುಂಡು. ಆ ಬಾಣದ ಮೂಲಕ ಇಡೀ ಲೋಕನೆ ಒಂಜೇ ಒಂಜಿ ನಿಮಿಷಡ್ ನಾಶ ಮಲ್ಪುನ ಶಕ್ತಿ ಆಯಡ ಇತ್ತುಂಡು. ಕುರುಕ್ಷೇತ್ರ ಯುದ್ಧದ ಸಂದರ್ಭಡ್ ಕೃಷ್ಣನ ಕಣ್ಣಗ್ ಈ ಬಾರ್ಬರಿಕ ಬೂರ್ವಿ. ಕೃಷ್ಣೆ ಆಯನ ಶಕ್ತಿ ಸಾಮರ್ಥ್ಯನ ಪರೀಕ್ಷೆ ಮಲ್ಪೆ ಕೃಷ್ಣಂಗ ಗೊತ್ತಾಪುಂಡು ಸ್ವತಃ ಯಾನೇ ಉಂತುಂಡಲ ಆಯನ ವಿರುದ್ಧ ಏರೆಲ್ಲ ರಕ್ಷಣೆ ಮಲ್ಪೆರೆ ಸಾಧ್ಯ ಇಜ್ಜೇಂದು. ಆಂಡ ಒಂಜಿ ಅಂತಡ್ ಬಾರ್ಬರಿಕೆ ಪಾಂಡವರಿಗೆ ಸಹಾಯ ಆವೆಂದು ಎನ್ನಿಂಡಲ ಅಲ್ಪ ಬಾರ್ಬರಿಕೆ ಕೃಷ್ಣಗ ಪಣ್ಣ ಕತೆಡ್ದಾದ್ ಕೃಷ್ಣನ ಆಲೋಚನೆ ಬದಲಾಪುಂಡು. ಬಾರ್ಬರಿಕ ಇರಿಯಕ್ಲೆಗ್ ಒಂಜಿ ಪಾತೆರ ಕೊರ್ದು ಇತ್ತೆಗೆ ಆಯೆ ಏಪಲ ಸೋಪುನ ಟೀಮಿಗೆ ಪೋದು ಸಪೋರ್ಟ್ ಮಲ್ಪೆಗೆ ಏರು ದುರ್ಬಲ ಆದ ಇಪ್ಪುರಿ ಅಕಲ್ನ ಪಕ್ಷ ಸೇರುವಿ ಆಯೆ ಪ್ರಬಲ ಇಪ್ಪುನ ಪಕ್ಷದ ಪರವಾದ ಉಂತುಜೆ. ಆಂಡ 11 ಅಕ್ಷೋಹಿಣಿ ಸೈನ್ಯ ಕೌರವರೆಡ ಇತ್ತುಂಡು, 5 ಅಕ್ಷೋಹಿಣಿ ಸೈನ್ಯ ಪಾಂಡವರೆಡ ಇತ್ತುಂಡು. ಅಪಗ ಬಾರ್ಬರಿಕೆ ಪಾಂಡವರ್ನ ಪರವಾದ ಉಂತೊಡಿತ್ತುಂಡು. ಆಂಡ ಶ್ರೀಕೃಷ್ಣನೆ ಪಾಂಡವರ್ನ ಪರವಾದ ಉಲ್ಲೇಂದು ಗೊತ್ತಾನಾಗ ನಸುನಕ್ಕಿನ ಬಾರ್ಬರಿಕೆ ಕೃಷ್ಣ ಈ ಇಪ್ಪುನ ಪಕ್ಷನೆ ಬಲಶಾಲಿ ಆತ ಅಂದು ಪನ್ಪೆ. ಅವು ಮಾತ್ರ ಅತ್ತಂದೆ ಎನ್ನ ಬಲ ಬಲಹೀನ ಕೌರವರೆಗೆಂದು ಪನ್ಪೆ. ಅಂಚಾದ ಶ್ರೀಕೃಷ್ಣಗ್ ಚಿಂತೆ ಶುರುವಾಪುಂಡು. ಅವಲೇ ಸಮಸ್ಯೆಗ್ ಪರಿಹಾರನ್ಲ ಮಲ್ತೊನ್ವಿ. ಬಾರ್ಬರಿಕ ಬದುಕುದು ಇತ್ತನ ಮಾತ್ರ ಯುದ್ಧ ಮಲ್ಪುಲಿ. ಅಂಡ ಬಾರ್ಬರಿಕನ ಕೆರ್ರೆ ಆಪುಜಿ. ಐಕೋಸ್ಕರ ಶ್ರೀಕೃಷ್ಣೆ ಬಾರ್ಬರಿಕಡ ಒಂಜಿ ಪಾತೆರನ ದೆತ್ತೊನ್ವಿ. ಐತ ಪ್ರಕಾರವಾದ ಬಾರ್ಬರಿಕ ಆಯನ ಚಿರಚ್ಛೇದನ ಶ್ರೀಕೃಷ್ಣಗ್ ಕೊರಡಾಪುಂಡು. ಆಯೆ ಖುಷಿಟೆ ಆಯನ ಚಿರಚ್ಛೇದನ ಮಲ್ತೊನ್ವಿ.
ಐರ್ದುಂಬು ಆಯೆ ಆಯನ ಆಸೆಲ್ನ ಪಂದು ಇಪ್ಪುವೆ. ಆಯನ ಆಸೆ ಮಹಾಭಾರತ ಯುದ್ಧನು ತೂವೋಡುಂದು. ಇಂಚಾದ ಕೃಷ್ಣೆ ಆಯನ ತರಿನ ಯುದ್ಧದ ರಥಕ್ಕೆ ಕಟ್ವೆ. ಆ ಯುದ್ಧ ಆನಾಟಲ ಆಯನ ತರಿക്ക് ಜೀವನ ಕೊರ್ದು ಇಪ್ಪುವೆ. ಯುದ್ಧ ನಡುಪುನಾಟ ದಿನ ಆಯನ ತರೆ ಜೀವಂತವಾದ ಇತ್ತುಲುಂದಲ ಪನ್ಪೇರು. ಅಂಚಿನ ಯುದ್ಧಲ್ನ ಆಯನ ತರೆ ತೂತುನುಂದಲ ಪಂತೇರು. ಅವೇ ಯುದ್ಧದ ನಿರ್ಣಯ ಕೊರ್ಪುನ ಸಂದರ್ಭಡ್ ಆಯನ ತರೆಟ ನಿರ್ಣಯಲ್ನ ಕೇನ್ವಿರೆಂದು ಉಲ್ಲೇಖ ಉಂಡು. ಐರ್ಬೊಕ್ಕ ಆಯನ ತರೆನು ರೂಪಮತಿ ನದಿಟ್ಟು ಕೃಷ್ಣನೇ ವಿಸರ್ಜನೆ ಮಲ್ತದೆ ಎಂದು ಉಲ್ಲೇಖ ಉಂಡು. ಕೋರ್ದಕಟ್ಟಗಲ ದ್ವಿಕ್ಲ ದಾದ ಸಂಬಂಧ ಪಂಡ ಮಹಾಭಾರತ ಯುದ್ಧ ನಡತಿ ಬೊಕ್ಕ ಪಾಂಡವೇರ ನಡುಟು ಯಾನು ಯುದ್ಧ ಗೆಲ್ತೀನಿ ಪಂದು ಪೆಟ್ಟು ಶುರುವಾಪುಣಿಗೆ. ಅಪಗ ಶ್ರೀಕೃಷ್ಣ ಪನ್ಪೆಗೆ ರಥಕ್ಕೆ ಕಟ್ಟಿನ ತರೆಟಕ್ಕೇನ್ಲೆ ಆಯ ಸರಿಯಾದ ಪನ್ಪೇಂದು ಆಂಡ ರಥಟ್ಟು ಇತ್ತಿನ ತರೆಟಕ್ಕೇನ್ನಗ ಅವನಿಕಿಲಿ ಏರ್ಲಾ ಲಡಾಯಿಗಿಂದಿನ ಯಾನು ತುತ್ತುಜಿ ಶ್ರೀಕೃಷ್ಣನ ಚಕ್ರ ತಿರ್ಗೊಂದು ಇತ್ತಂಡು. ಚಂಡಿಕೆ ನೆತ್ತರು ಪರೊಂದಿತ್ತಲು ಆತೇ ಅತ್ತಂದೆ ಏರ್ಲ ದಾಲ ಮಲ್ತಿಜರಂದು ಪನ್ಪುಂಡಿಗೆ. ಅಪಗ ಕೋಪ ಬತ್ತಿನ ಭೀಮೆ ತರೆಯಕ್ಕೆ ಒಂಜಿಪೆಟ್ಟು ಪಾಡ್ವೆಗೆ. ಆ ತರೆ ನೆಲಕ್ಕೆ ಬೂರ್ದು ಚೂರು ಚೂರು ಆದ ಪೋಪುಣ್ಗೆ. ಈ ಚೂರು ಚೂರುದ ನಡುಟು ಪೆಟ್ಟು ಶುರುವಾಪುಣ್ಗೆ. ಆ ಲಡಾಯಿನು ಉಂತಾಯರೆ ಏರೆಗ್ಲ ಆಪುಜಿಗೆ. ಅಪಗ ಕೃಷ್ಣೆ ನನ್ನ ದುಂಬುಗ್ಲ ಬಾರ್ಬರಿಕನ ಕೀರ್ತಿ ಒರಿಪುಲೆಕ ತರೆತ ಚೂರುಲು ನನದ ಜನ್ಮಡು ಕೋರಿಲಾದು ಬೇತೆ ಬೇತೆ ಬಣ್ಣ ಜಾತಿರು ಪುಟ್ಟುದು ಲಡಾಯಿ ಮಲ್ಪುಲೆಂದು ಪನ್ಪೆಗೆ. ಒಂಜೊಂಜಿ ದಿನ ಒಂಜೊಂಜಿ ಜಾತಿ ಬಣ್ಣ ಗೆಲ್ಪಡಂದು ಲ ಪನ್ಪೆಗೆ. ಭೂಮಿ ಓಡೆ ಮುಟ್ಟ ಉಂಡ ಆಡೆ ಮುಟ್ಟ ಒಂಜತ್ತು ಒಂಜಿ ರೂಪಡು ಇಪ್ಪುಲೆಂದು ಅಭಯನು ಕೊರ್ಪೆಗೆ. ಅಂಚಾದು ಕೋರಿಕಟ್ಟ ಇನಿಮುಟ್ಟಲ ನಡತೊಂದು ಉಂಡು. ಇಂದು ಕೋರ್ದಕಟ್ಟಗೆ ಇಪ್ಪುನ ರಡ್ಡ ಮೂಲ ಕಥೆಲು ಆಂಡ ಮಹಾಭಾರತದ ಕಥೆನು ನಮ್ಮ ಸೈಡ್ಗೆ ದಿಂಡ ನಮ್ಮ ಗನಕುಲಿಗೆ ನೆತ್ತಿರಿಗ್ ಕೋರ್ದಕಟ್ಟ ಪನ್ಪುನ ಆಚರಣೆನು ಮಲ್ಪು ಅಂದೆ ನಮ್ಮ ಹೆಚ್ಚಿನಕಲ್ನ ಅಭಿಪ್ರಾಯ ನಂಬಿಕೆ ಆದ ಇಪ್ಪು. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಆಂಜನೇ ಚಾನಲ್ಗೂ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ. ಥ್ಯಾಂಕ್ ಯು.